ಪಣೆ ಜನಲೆ ಇಂಚುಂಡ. ಹಾಂ, ಈ ಸಲ chocolate milk shake. Guys, welcome back to my YouTube channel. ಮಾತ ಎಂಚಲ್ಲರೆ ಬುಕ ಚಾಪುರ ಪರ್ದಾಂಡಿಕಲ್ಲ, ಚಾಪುರ ಪರ್ದಾಂಡು ಯಾನೇನಿ ಅಜ್ಜನ ಕಟ್ಟೆಗೆ ಪೋಂದಿಲ್ಲ ಕುತ್ತಾರಿಗೆ ಮಸ್ತ್ ಸಮಯ ಪೋವಂದೆ ಪಂಡ ನಮಕ್ ಮಸ್ತ್ ಮುಲ್ಪ ದೂರ ಆತ. ಅಂಚಾದ ಪೋದಿಜ್ಜಾನಿ ನೀ ಟೈಮ್ ತಿಕ್ಕಡ್ ಪೋಯರೆ. ಅಂಚಾದ ಇತ್ತೇನು ಪೋಂದಿಲ್ಲ, ಬರ್ಸಲ ಬರೋದುಂಟು. ದೇವ್ರದ ಬರ್ಸ ಒಂಚೂರು ಅಲ್ಪ ಇಜ್ಜರೆ ಅವು ಇತ್ತೇನು ಬೆಳಿಲಿಕ್ಕಲ್ಲ. ಗಾಯ್ಸ್, ಎಂಗಲ್ ಕುತ್ತಾರಿಗೆ ಪೋಂದಿಲ್ಲ ಎನ್ನ ಫ್ರೆಂಡ್ಸ್ ನಕಲು ಅಂಚಿದೆ ಬರ್ಸ ಅಂಚ ಒಂಜಿ ಕೊಡೆ ಪೋಂದಿಲ್ಲ. ಕೊಡೆ ನಾನು ಏರು ಪಿರ ಪಪ್ಪ ಬಚ್ಚುಂಡು. ಇನಿ ಜನ ಉಲ್ಲೆರ್, ಇನಿ ಸಂಡೆ ಆತ, ಫುಲ್ ಅಂಚದ ರಶ್ ಉಲ್ಲೆರ್. ಮಸ್ತ್ ಜನ ಪೋಂದಿಲ್ಲೆರ್. ಪಂಡಿನ ಇದ್ದಾರ ಮಸ್ತ್ ಜನ ಪೋಪೆರ್. ಮುಲ್ಪಣೆ ಜನ ಇಂಚುಂಡ. ಅಜ್ಜನ ದರ್ಶನ ಪೂರ ಮಂತ್ ಮುಂದಿರಪ್ಪ. ಮಸ್ತ್ ಮಸ್ತ್ ಜನ ಇತ್ತೇರೆ. ಅಂಚನೆ ಬೊಕ ಉಲಾಯಿ ಅಂತ ಮೊಬೈಲ್ ಯೂಸ್ ಇಜ್ಜಿ, ಮಾತಾಡ್ಕೊಗ್ತದೆ. ಅಂಚ ಮಸ್ತ್ ಇತ್ತೆ ರಶ್ ಬಂಡ ರಶ್ ಜಾಗ ಇಂಚನೆ. ಅಂಚ ಬತ್ತದ ಹಂಗೆ ತುಳಿ ಮುಲ್ಪ ಫ್ರೆಂಡ್ಸ್ ನಕುಲು ಉಲ್ಲೇರು. ತುಳಿ ಅಲ್ಲ ಮುರಡಿ ಬರ್ಡ್ ಮನ್ಮಿನ ನನ್ನ ಮುಲ್ತು ಬಂದು ಗೊತ್ತಾಪುಂಡು ಪಂಡ. ಬಜಿಂದು ಟೀಚರ್ ಬರೆ ಎಲ್ಲ ಫ್ರೆಂಡ್ ಮಾಡ ಫ್ರೆಂಡ್ನ ಬರ್ಡೇ ಸೆಲೆಬ್ರೇಷನ್ ಉಂಟು. ಅಂಚನೆ ತಂದು ಬಂದಿದ್ದೇನೆ. ಫ್ರೆಂಡ್ನ ಬರ್ಡೇ ಸೆಲೆಬ್ರೇಷನ್ ಬೈದ ಫ್ರೆಂಡ್ ನಮಿತೆ ಕುಲೋಂದ ಉಲ್ಲೇರುಂಪ. ಅಂಚದ ಕುಲೋಂದ ರಶ್ ಉಂಡು. ಚೂರು ಪಡ್ತಾ ಉಂಡು, ಚೂರು ಜನ ಕಮ್ಮಿ ಆವಡ್. ತುಲೆ ರಡ್ಡ್ ಜನ ಕುಲೋಂದು ಆಲೋಚನೆ ಮಂತೊಂದುಲ್ಲೆರ್. ತುಲೆ ಡೆಕೋರೇಷನ್ ಪೂರ ರೆಡಿ ಆತುಂಡು. ಬಾರಿ ಶೋಕು ಮಂದಿರಿ. ಅಂತೂ ಇಂತೂ ಸೆಲೆಬ್ರೇಷನ್ಗೆ ರೆಡಿ ಆಂಡ್. ತುಲೆ ಬರ್ಡೇ ಗರ್ಲ್ ರೆಡಿ ಆತಲ್. ಕೇಕ್ ನಲ್ಲ ಬೈಚಿ, ಕೇಕ್ನೆ ತೂವೊಂದುಲ್ಲಲ್. Ready. Happy birthday to you, happy birthday to you, happy birthday to you, dear Monvi, happy birthday to you. ಯಾವ ಯಾವ ಜಿಂಜ ತೋರ್ಚಿ ಕೇಕ್. ಯಾವ ಬಲ ಏತ್ ಪೊರ್ತು. ತುಲೆ ಕೇಕ್ ಕಟ್ ಮಂತಾಂಡೆ. ನನ್ನ ಕೇಕ್ ತಿನ್ಕ. ತುಲೆ ಬರ್ಡೇ ಗರ್ಲ್ ಸರ್. ಮುಲ್ಪ ಮೆಕ್ಕಲ ಬಾರಿ ಸರ್ವ ಆವೊಂದುಂಡು. ರಡ್ಡ್ ಜನದ ಕೇಕ್ ಲಗಾಡಿ ಕೊರ್ಪೆರ್ ಅಂದ್. ಏ ಪಾತೆರೊಂದು ಕೇಕ್ ಎಂಚೆತ್ತುಂಡು ಕೇಕ್? ಸೂಪರ್. ಕೇಕ್ದ ಒಂಜಿ ಅವಸ್ಥೆನೆ ಎಂಬಲ್ ದಾದ ಕಟ್ಟು ಮಂತೊಂದುಲ್ಲಲ್ಲ, ಸರು ಮಂತೊಂದುಲ್ಲಲ್ಲ. ಬರ್ಡೇ ಗರ್ಲ್ ಬಲೊಂಜಿ ಬಾಂಟೊಂದೇ ಉಲ್ಲಲ್ಲ ಎಕ್ಕಾಡ್ದುಕ್ಕ. ತುಲೆ ಕೇಕ್ದ ಅವಸ್ಥೆ. ಏ ತಿನ್ಪಾಯ. ಆನು ಮಲ್ ನೆಟ್ಟೆ ಬಂಜಿನ ಜವಾಲ್ ಪಿರ ಇರ್ತಲ್ಲ ಸೂಪರಿಗೆ. ಕೇಕ್ ಅಂತ ಬಾರಿ ತುಲೆಂಬಲೆ ನಂಜಿ ಬಾಟೆಲ್ ತಿನ್ನು. ಯಾನಂತೂ ಕೇಕ್ ತಿನ್ನೋದಿಲ್ಲ. ವಾವ್, ಬಾರಿ ಶೋಕದ ಕೇಕ್. ಜಾಸ್ತಿ ತಿಂಡ ಬಂಜಿ ಬೇನ. ಇಲ್ಲ, ಬರ್ಡೇ ಗರ್ಲ್, ಬರ್ಡೇ ಗರ್ಲ್ ಜಾಸ್ತಿ ಬಲೆ ತಿನ್ನೊಂದುಲ್ಲ ಅಲ್ಲೇ. ಯಬ್ಬ, ಕೇಕ್ ತಿಂದು ಬಂಜಿ ಜಿಂಜಿಂಡು ನನ್ನ ಅಲ್ಲ ಆತಿಜ್ಜಿ. ಬರ್ಡೇ ಗರ್ಲ್ನ ಪೂರ ಅಂಡು ಎಂಕಲಡ್ಚ ಅಂತಲ್ಲ. ಅಲ್ಲಿ ಬಂಜಿಗೆ ಹಾಲು ತಿಂತೀರಿ ಅಲ್ಲಿಗೆ. ಅಲ್ಲೇನು ಮೂಲೆ ಬಿಟ್ಟು. ತಿಂದು ಬಂದು. ಹಾಂ, ಅಲ್ಲೇನು ಮೂಲೆ ಆಂಡ್ ಬರ್ಡೇ ಸೆಲೆಬ್ರೇಷನ್ ಕಂಚತ್ತೀನಿ. ಬರ್ಡೇ ಸೆಲೆಬ್ರೇಷನ್ ನಾನು ಅಪ್ಪಿದ ಅಡ್ನಿ ಅಂದ ಹಾಲು ಪಂಡು ಹಾಲಂಚಿ ಆಂಡ್ ಬಲ್ಪ ಬಚ್ಚಿತ್ ಬೋಡು ಅಲ್ಪ ಒಂಜಿ ಎತ್ತು ಪಾಕ. ಈ ಮರಿ ಪುಣ್ಯಡಿನಿ ಬಸ್ ಇಜ್ಜಿತ್ತೆ ದಾನ ಬಸ್ ಇಜ್ಜೆ ಬೈಜಿ ಇದನ್ನ ಈ ಕೊಡೆ ಪೂರ ಪತ್ತೊಂದು ಏರ್ ಪೋಂದಿಲ್ಲ ಒಂಚಿ ವಾ ಸೈಡ್. ಈ ಸೈಡ್ ಲೈಟ್, ಆ ಸೈಡ್ ಐರದಿ ಅಲೆ ಬಳೆ. ಮಲ್ ದೂರ ಎಲ್ಲ ಸ್ವಲ್ಪ ಪಲ್ದಿಜ್ಜಿ ಹಾಲ್ಕೊಂಡಿನಿ ದೂರಯ. ಇಲ್ಲಿ ನಮ್ಮ ರೆಸ್ಟೋರೆಂಟ್ ಪೋಂದಿಲ್ಲ ದೂರಯ ಪಣಿಯ. ಕೈರಾಲಿ, ಕೈರಾಲಿ ರೆಸ್ಟೋರೆಂಟ್. ತುಲೆ ಗೋಂದಲ ಇದೆ. ಇಲ್ಲಿ ನಮ್ಮ ಕುಲೋಂದ ಯಪ್ಪ ರಡ್ಡು ಜನ ಮೆನು ತೋಂದಿಲ್ಲೇರೆ. ನಾನ ಡಿಸೈಡ್ ಆಯ್ರ ಒಂಜಿ 2 ಗಂಟೆ ಬೋಡಾದ. ಮೆನು ಮಾತ್ರ ಚಾಯ್ಸ್ ಬಿರಿಯಾನಿ. ಮಲ್ಮಜ್ಜಿಪ್ಪ ರಡ್ಲ ಗಲಾಟೆ ಬಂದನ್ ಬರ. ಹೈದರಾಬಾದ್ ಚಿಕನ್ ಬಿರಿಯಾನಿ ಸ್ಟೈಲ್ ಮಾತೆಲ್ಲ ಬಿರಿಯಾನಿ ಶಾಪ್. ಹಾಂ, ನಾನು ತಿಂದು ಆರ್ಡರ್ ಬಂತೇರು. ಉಳು ಬತ್ತಿನ ಬಿರಿಯಾನಿ, ಓಲು ಬಲ್ಲ ಬಿರಿಯಾನಿ, ತುಲೆ ಬಿರಿಯಾನಿ ತುಲೆ. ಬಿರಿಯಾನಿ ಬರ್ತದೆ. ನಾನು ತಿಂಕ ತಿನ್ನಲ್ವಾ ತಿನ್ನಾಡ. ನಿಂಗೆ ಯಾರು ಕಾರ್ ಇತ್ತೇನೆ ತಿಂದು ಪೂರ ಹಂಡು ಪ್ಲೇಟ್ ಪೂರ ಖಾಲಿ ಅಂಡೆ. ಜ್ಯೂಸ್ ಬರೋದಿಲ್ಲ ಅಲ್ಲ ಪರಿಯ ಬುಕ್ಕ ತೂಲ ಏರೆ. ಹಾಂ, ಈ ಸಲ ಚಾಕ್ಲೇಟ್ ಮಿಲ್ಕ್ ಶೇಕ್ ತಂದಲ್ಲ. ಮಲ್ಲ ರೈಸ್ ಒಂದೇ ತಂದಾಳೆ. ಇತ್ತೆ ಬೋರ್ಡ ಬರ್ಚನ್ ಪಾರಂದಿಲ್ಲ ಅಲ್ಲ ದೀಪಿತ್. ಮನ್ಪ ಮತ್ತೆ ತಿನ್ನಾಡು ಎಂಚು ತಿನ್ಯಾ ಅಲ್ಲ ತಿಂದು ಲಿಪ್ಸ್ಟಿಕ್ಲ ಬೋರ್ಡು. ಏ, thank you Manvi, ಮನ್ವಿನ party. Thank you so much. Thank you. Biryani ಅಲ್ಲಿಗೆ ತಿಂದು ನಾನು ನಿದ್ರೆ ಎಂಚು ತಿನ್ನಿ ಎಡ್ಡಿದ್ರದ. ಕೇಕ್ಲ ಸೂಪರ್ ಇತ್ತು. ಮತ್ತು ಜಾಲಿ ಮಂತ ಮಸ್ತ ಮಾಡತ. ಆನಿವರ ತಿಕ್ಕುದಿನ ಇರುವಾಗ ತಿಕ್ಕು. ಆನಿವರೆ ಅಪ್ಪ. ಯಾಪಾರ? ಪಿಲರ್ದ. ಅಲ್ಲ, ಬರ್ಡೇ. ಆಮಲ್ಲ ಬರ್ಡೇ. ಅಲ್ಲ, ಬರ್ಡೇ ತಿಕ್ಕುತ್ತಲ್ಲ ಆತೆ ಬುಕ್ಕ ತಿಕ್ಕಿನಿ. ನಾನು ಯಾಪ ಗೊತ್ತಿಜ್ಜಿ ನಮಗೆ ಕಾಲೇಜ್ ಹೋಗತ್ತ. ನಿಖಲ ಯೂಟ್ಯೂಬ್ ಸಾರಿ ಲಾಗರ್ ಬರ್ಡೇ. ಅಯ್ಯೋ ದೇವ, ಅದು ಆತಿರೆ ನರ್ಸ್ ದಾದ ನರ್ಸಿಂಗ್ ಅದ. ಫ್ಯೂಚರ್ದ ನರ್ಸ್. ಹಾಂ, ಬಲ್ಲ ಇಂಜಿನಿಯರಿಂಗ್ ಯಾನ ಮಾತ್ರ ಡಿಗ್ರಿ ಯಾನ್ ದಾದ ಗೊತ್ತಿ. ಮ್ಯಾನೇಜ್ಮೆಂಟ್. ಮಲ್ಲ ಜನ ಎಲ್ಲ ಕತ್ತಿಜೋರು. ಅಂದು ಏರೆಗ ಅವು ಎಂಕ ಆಪುಜಿ ನೆರದಲ್ಲಿ ಅವಿನ್ ಪೂರ ಬೇರೆ. ಓಲಿಯ ಬಸ್. ಮೆಕ್ಕ ಪೂರನ ಪಿ ಯು ಫ್ರೆಂಡ್ಸ್, ಫ್ರೀ ಪಿ ಯುಡು ಒಟ್ಟಿಗೆ ಕಲ್ತೀನಿ. ಇಂಬಲ್ಲೇನ ಪಿ ಯು ಸಿ, ಇಂಬಲ್ಲೇನ ಸ್ಕೂಲ್ ಉಂಟುಲ್ಲ. ಆಂಡ ತಾನು ಅನಪ ಬಂದು ನಾನು ಆಂಡ ನನ್ನ ಮುಂಚೆಲ್ಲ ಕೊಡ್ತೀನಿ. ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ, please subscribe, like, share. Bye bye.